ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಟು ಮೈ ಚಾನಲ್. ಎಂಗುಲಿತೆ ನಿಗುಲು ಏನೊಂದು ಬರ ಮುಕ್ಕುಲ್ದಾದ ಬರ ಗುಡ್ಡಿಡ್ ಬರ ಪೋನಾಗ ವ್ಲಾಗ್ ಮಲ್ತಂದಿಲ್ಲ ನಂದು ಹೆಂಗು ಮುಲ್ಪ ಪೋಂದಿಲ್ಲ ಅಲ್ಲಿ ಸಾದಿದ್ದು ಪೋಂದಿಲ್ಲ ದಾದ ಪನ್ನಾಗ ಇನಿ ಆಯುಧ ಪೂಜೆ ಉಂಡತೆ ಅಂಚ ಎನ್ನ ಗಾಡಿದ ಪೂಜೆ ಮನ್ಪರಂಡು ಅಂಚ ಎನ್ನ 2 ವೀಲರ್ದ ಅಂಚ ಗಾಡಿ ಪನ್ನಾಗ ಮಲ್ಲ 4 ವೀಲರ್ ಪೂರ ಅತ್ತು 2 ವೀಲರ್ ಮಾತ್ರ ಅಂಚ ఆయన సైకిల్ పూజ పరెంట్ಗೆ ಅಂಚೆ ಎಂಕುಲು ಗಾಡಿ ವಾಶ್ ಮಾಡ್ಬಿಡದೆ ಪೊರ್ಲ ಹೊಡತೆ ಗಾಡಿ ನಿಜಿಂದ ಬಟ್ರು ಪೂಜಾನ ನೀರು ಅಂಚ ಉಂಡು ಇಟ್ಟು ಗಾಡಿ ಸುಮಾರು ಸಮಯ ಅಂಡು ವಾಶ್ ಮಾಡ್ಬಂದೆ ಟೈಮ್ಲ ತಿಕ್ಕದಿಚ್ಚಿ ಅಂಚ ಹಾಯ್ ಕೋಡೆನೆ ವಾಶ್ ಮಂದಿ ಇನಿ ಪೂಜೆ ಹೆಂಗೆ ಪಂಡ ಹೆಂಗೆ ಕೋಡೆ ಟೈಮ್ ತಿಕ್ಕಿಜಿ ವರ್ಕನೆಲ್ಲ ಲೇಟ್ ಅಂಡು ಅಂಚ ಟೈಮ್ ತಿಕ್ಕಿಜಿ ಅಂಚ ಹತ್ರ ಇತ್ತೆ ಪೋಂದುಲ್ಲ ಫ್ರೆಂಡ್ಸ್ ಗಾಡಿಗೆ ತೆಕ್ಕದಾಂಡು ಅಲ್ಲೇ ಮತ್ತೆ ಚೂರು ಸದಾನ ಸೋಕಾಯ್ತ ಅಂಚ ಸೋಕಾಣಂತೆ ಸದಾನಂತೆ ತೂಕಂದಪ್ಪಿ ಅಂಚ ಯಾನು ಈಜಿಲು ಏಪಲ ವಾಶಿಗೆ ಕೊರ್ಪೇನಿ ಇಡ್ಡೋಡಿಡು ಅಲ್ಪ ದಡ್ಡೆಡು ಒಂಜಿ ಪೊರ್ಬುಲ್ನ ಸರ್ವಿಸ್ದ ಉಂಡು ಅಂಚ ಅಲ್ಪನೆ ಕೊರ್ಪೇನಿ ನಾನು ಏಪಲ ಇನಿ ಬಂಡ ಇನಿ ಒಲ್ಲ ಇಚ್ಚೇರಂಡ ಪೋದು ಪುಗ ಕುಡ ಪಿರ ಬತ್ತು ತೆಕ್ಕುನ ಪುರ ಬೇಲೆ ಅತ್ತು ಅದಕ್ಕೋಸ್ಕರ ದೆಕ್ಕದೆ ಪೋಯಿಂದು ಅತಿ ಫ್ರೆಂಡ್ಸ್ ಎಂಗುಲಿತ್ತೆ ಟೆಂಪಲ್ ಪರ ಪಿದಾಡಿಯಾ ಒಂದಕ್ಕ ಗಾಡಿದ ಪೂಜೆ ಮಂತಂದು ಬರ್ರೆ ಮುಲ್ಪ ಹೆಂಕಲ ಗ್ರಾಮದ ಟೆಂಪಲ್ ದೇವಸ್ಥಾನ ದಾದ ಪಂಡ ಶ್ರೀ ಅಬ್ಬಗದಾರಗ ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವಸ್ಥಾನ ಕಳ್ಳ ಮುಡ್ಕೋರು ಹೆಂಕಲ ಗ್ರಾಮ ದೇವರಾಡು ಅಂಚ ಅಡೆಗೆ ಪೋಂದುಲ್ಲ ಗಾಡಿ ಬಂಡ್ರೆ ಪೂ ಕೊಡತ್ತೆ ಅಂಚ 100 ರೂಪಾಯಿದ ಪೂದೆ ತೊಂಡೆ ಯಾವಂಡಿತ್ತು ಇಂಕ ತಾರೆ ಇಲ್ಲ ಲೆಮನ್ಲ ಕಂಡ್ರೆ ನೆನಪಾಯ್ಚಿ ತಾರ ಲೆಮನ್ ಅಂಡಲ್ಲಿ ಇಜ್ಜಿ ತಾರ ಇಲ್ಲ ಅದಕ್ಕೆ ನೋಡಿರ್ತಾನೆ ಇಂಕ ಮರೆತ್ಕೊಂಡು ಅಂಚೈತೆ ಮೂಲು ಶಾಪುಡು ದೆತೊನ್ಗ ಅಲ್ಲೇ ಇಂಕುಲ್ ದೇವಸ್ಥಾನದಡೆ ಬತ್ತ ಮುನು ಫ್ರೆಂಡ್ಸ್ ಒಂದು ಈಶ್ವರ ದೇವರನ ಸನ್ನಿಧಿ ಶ್ರೀ ಮಹಾಲಿಂಗೇಶ್ವರ ದೇವರನ ಒಂದು ಅಬ್ಬಗದಾರ್ಗ ಮುಲು ಆಮೇಲೆ ಒಂದು ಗಣಪತಿ ದೇವರನ್ನ ಒಂದೊಂಜಿ ಪೊರ್ಲು ತೂಲೆ ಫ್ರೆಂಡ್ಸ್ ಒಂಜಿ ಕಲ್ಲುಡು ಒಂದೊಂಜಿ ಆಕ್ಚುಲಿ ಕಲ್ಲು ಐಟ್ ಅಶ್ವತ್ಥದ ಗಿಡ ಆತೇನೆ ತೂಲೆಗಂಜಿ ಏತು ಪೊರ್ಲೊಂದು ಒಂಜಿ ತೂವರೇನಂಜಿ ಖುಷಿ ಆಪುಣ ಒಂಥರ ಫ್ರೆಂಡ್ಸ್ ಒಂದು ಬ್ರಹ್ಮ ಬೈದರ್ಲೆ ನಗರಡಿ ಮುಲು ಕೋಟಿ ಚೆನ್ನೈ ಬೊಕ ಮಾಯಂದಲೆ ದೈವಲು ಉಲ್ಲೇರು ಅಂಚನೆ ಒಂದು ಪಂಚದೈವಲ್ನ ಗುಡಿ ಉಳ್ಳಾಯ ಕೊಡಮಂದಾಯ ಜಾರಂದಾಯ ಸರಳ ಧೂಮಾವತಿ ಕಾಂತೇರ ಧೂಮಾವತಿ ಬೊಕ ವ್ಯಾಘ್ರ ಚಾಮುಂಡಿ ದೈವಲು ಮುಲು ಉಲ್ಲೇರು ಅಂಚ ಒಂದು ನಂದಿಗೋಣನ ಗುಡಿ ಮುಲು ನಂದಿಗೋಣ ಉಂಡು ತೂಪ ಆಯ್ತು ಒಂದು ನಂದಿಗೋಣ ಮೂಲು ದಾದ ಪನ್ನಾಗ ಮುಲ್ಪ ಒಂದು ದೇವಸ್ಥಾನಲಂದು ದೈವಸ್ಥಾನಲಂದು ಪಂಡ ದೇವೆರ್ಲ ಉಲ್ಲೇರು ಮೂಲು ದೈವೋಲ್ಲ ಉಲ್ಲ ಅಂಚಾದ ಹತ್ರ ಒಂದು ದೈವಾಲಯಲ ರಟ್ಟಲ ಇನ್ನ ಗಾಡಿದ ಪೂಜೆ ಸ್ಟಾರ್ಟ್ ಆಡು ಮೂಲು ಒಂಜಿ ಪುಟಾಣಿ ಭಟ್ರು ಎನ್ನ ಗಾಡಿದ ಪೂಜೆ ಮಲ್ತಂದುಲ್ಲೇರು ಭಾರಿ ಖುಷಿ ಆಪುಂಡು ತೂವರೆಗೆ प्रथमो हनुमन्नाम द्वितीयो भीमैव च पूर्णप्रज्ञस्तृतीयश्च भगवत्कार्यसाधकः उदय रविसहस्ररक्तोक्षिताङ्गं प्रणतभयहरं तन्नारसिंहं नतोऽस्मि.
स्वाहा ह्रीं घोर घोर करगण रूप तटे तटे प्रत्यपट गाह गाह वमुगुरुन्दं निरते वशं स्वाहा ह्रीं घोर घोर करगण रूप तटे तटे प्रत्यपट गाह गाह वम वम वन्द वन्द गाद गादय हुं फट् स्वाहा ಎಂಕುಲು ಇಲ್ಲ ಬತ್ತ ಐದು ಬೊಕ್ಕ ಯಾನ್ ವರ್ಕ್ ಮನ್ಪುನ ಲ್ಯಾಪ್ಟಾಪ್ ಲೆಗ್ ಒಂಜಿ ಎನ್ನ ಪರ್ಸನಲ್ ಲ್ಯಾಪ್ಟಾಪ್ ಒಂಜಿ ಆಫೀಸ್ದ ಲ್ಯಾಪ್ಟಾಪ್ ಅಂಚ ಯಾನ್ ಪೂಜೆ ಮಂತೊಂದುಲ್ಲೆ ಪಂಡ ಆರತಿ ಮಂತುದು ಒಂಜಿ ಗಂಧ ಪಾಡೊಂದುಲ್ಲೆ ನಮಕ್ ನುಪ್ಪು ಕುರ್ಪಿನ ವಸ್ತುಲು ಒಂದು ಅಂಚ ಅದಾತ್ರ ನಮ್ಮ ಬೆಂದುಂಡ ನಮಕ್ ಈನ ಬೋಡು ಅವೆನ್ ಮಲ್ತೊನೊಲಿ ಕರೆಕ್ಟ್ ಆತೆ ಫ್ರೆಂಡ್ಸ್. ಫ್ರೆಂಡ್ಸ್ ತಿಯರತೆ ಇನ್ನೈತ ಆಯುಧ ಪೂಜೆ ನಮ್ಮ ದಾದ ಪಂಡ ಅವನೈತ ಆಯುಧ ಪೂಜೆ ದಾನಿ ನಮ್ಮ ಯೂಸ್ ಮನ್ಪುನ ವರ್ಕ್ ಯೂಸ್ ಮನ್ಪುನ ಟೂಲ್ಸ್ ಆದುಪ್ಪಡು ಇನ್ನ ಮೆಟೀರಿಯಲ್ಸ್ ಆದುಪ್ಪಡು ಅಂಚನೆ ನಮ್ಮ ವೆಹಿಕಲ್ಸ್ ಆದುಪ್ಪಡು ಐಕ್ ಆಯುಧ ಪೂಜೆ ದಾನಿ ಪೂಜೆ ಮಂತದ ಪೂಜೆ ಮನ್ಪಾದು ನಮ್ಮ ದೇವೆರಡ ಬ್ಲೆಸ್ಸಿಂಗ್ಸ್ ಕೇನು ದಾದಂದು ಪಂಡ ನಮ್ಮ ವರ್ಕ್ ಮನ್ಪುನ ಅಲ್ಪ ದಾಲ ತೊಂದರೆ ಆವಂದೆ ಸಕ್ಸಸ್ ಕೊರ್ಲೆ ನನ್ನಲಾತ್ ನನ್ನಲಾತ್ ಅಚೀವ್ ಮನ್ಪುನ ಅಂಚೆ ಒಂಜಿ ಶಕ್ತಿನ ಕೊರ್ಲೆ ಎಂದು ಪಂದು ದೇವೆರಡ ನಟ್ಟುನು ಅಂಚೆನೆ ನಮ್ಮ ವೆಹಿಕಲ್ ಪೋನಾಗ ಬನ್ನಾಗ ಆದಿಪ್ಪಡು ದಾಲ ತೊಂದರೆ ಆವಂದೆ ಲೆಕ್ಕ ಎಂಕ್ಲೇನ್ ಕಾಪುಲೆ ಎಂದು ಪಂದು ನಮ್ಮ ಆಯುಧ ಪೂಜೆ ದಾನಿ ದೇವೆರಡ ನಟ್ಟುವ ಅಂಚೆ ಎನ್ನೆಲ್ಲ ಒಂಜಿನಿ ಗಾಡಿದ ಪೂಜೆ ಆಂಡ್ ಅಂಚ ಖುಷಿ ಪೊರ್ಲೋಡ ಆಂಡ್ ಖುಷಿ ಆಂಡ್ ಮಸ್ತ್ ಎಡ್ಡೆಡ ಆಂಡ್ ಅಂಚ ಐನಿತ್ತ ವಿಡಿಯೋ ಇಷ್ಟ ಆದಿತ್ತು ನಂಡ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಏರ್ಲ ಸಬ್ಸ್ಕ್ರೈಬ್ ಮನ್ಪಂದೆ ವಿಡಿಯೋ ತೊಗೊಂಡಿತ್ತಾರೆ ನಡ ದಯ ಮಲ್ತದ ಸಬ್ಸ್ಕ್ರೈಬ್ ಮನ್ಪಲೆ ಎಂಕಿಂಚನೆ ಸಪೋರ್ಟ್ ಮನ್ಪಲೆ ಥ್ಯಾಂಕ್ ಯು.